ಎಮ್ಮೆ ತತ್ತದ ಮಕ್ಕಳನ್ನ ಕಂಪನಿದ ಗ್ರೂಪ್ ಮಾಡ್ದೆ ಕಂಪನಿ ದಾನಿ ಉಳ್ಳೇರು ಮ್ಯಾನೇಜರ್ ಸೂಪರ್ವೈಸರ್ ಮಾತ್ರ ಮಕ್ಕಳು ಮತ್ತೆ ನೇರಟಿಗೆ ಮಾಡಿದೆ ಎಂಜಿನ ಮಾಡ್ರಿಗೆ ಮರಲೆ ಏನು ಗ್ರೂಪ್ ಇರ್ರಿ ಎಂಜಿನ ವಿಷಯ ಎಂಜಿನ 18+ ಗ್ರೂಪ್ ಪಾಡ್ದತ್ತ ಧರ್ಮ ಕಾಂಡ ಎಂತ ಸರ್ ಬಕ್ಕ ಗೊತ್ತ ತೂಪೆ ಮಾರ ಬಕರ ಪಟ್ಟಿಟ್ಟು ಅಂತ ಬಕ್ಕೆ ಹಿಡಿಲು ಅಂತ ತೂದ ಅವಳು ಪೂರ ಅಕ್ಲೆ ತೂದು ಮೇಲೆ ಅದು ಮ್ಯಾನೇಜರ್ ನಕ್ಲಿ. ನಮಸ್ಕಾರ ಎನ್ನ ಮಾತ ಅನ್ನ ಕನಕ್ಲಿ ನಿಕ್ಲಿ ಎನ್ನ ವೀಡಿಯೋನ್ ಸುರು ತೂಪ್ನಾಂಡ ಅತ್ತಂದ ನಿಕ್ಲಿ ಸಬ್ಸ್ಕ್ರೈಬ್ ಮನ್ಪಂದ ಈ ವಿಡಿಯೋನ ತೂಪ್ನಾಂಡ ತಪ್ಪಂದ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಿ ಸಪೋರ್ಟ್ ಕೊಡಲಿ ಅಂಚನೆ ಲೈಕ್ ಮಾಡ್ಲಿ ಈ ವಿಡಿಯೋನ ಅಂಚನೆ ಈ ಲಿಂಕ್ ಮಾತಾಡಿಗಳ ಫ್ರೆಂಡ್ಸ್ ನಕ್ಲಿ ಅಂಚಿ ಇಂಚಿ ಪೂರ ಶೇರ್ ಮಾಡ್ಲಿ ಈ ವಿಡಿಯೋ ಮಾತಾಡಿಗೆ ಎತ್ತಾಡು ಅಂಚನೆ ಕಮೆಂಟ್ ಮಾಡ್ಕೊಂಡು ಮುಂಜೆ ಎಲ್ಲಿ ರಿಕ್ವೆಸ್ಟ್ ದಾದ ಬಂದ ಕಮೆಂಟ್ ಮಾಡ್ಕೊಂಡ ಈ ವಿಡಿಯೋನ ಪೂರ್ತಿ ಆತು ತೂಲಿ ಈ ಜನಗಳಿಗೆ ಗೊತ್ತಾಗ ಅರ್ಧ ತೂದು ಒಂಚು ದಾದಾಲಂಜಿ ಕಮೆಂಟ್ ಬೇತೆ ವಿಡಿಯೋ ಬೇತಾಪ್ಲ ಇದಕ್ಕೋಸ್ಕರ ಕಮೆಂಟ್ ಮಾಡ್ಕೊಂಡ ಪೂರ್ತಿ ವಿಡಿಯೋ ತೂದು ನಿಕ್ಲೊಂಜಿ ಕಮೆಂಟ್ ಕೊರಲಿ ಅಂಜನ ಬಳಿ ವಿಡಿಯೋ ಶುರು ಮಾಡ್ಕ. ವಾಟ್ಸಪ್ ಮೆಸೆಂಜರ್ ನಮಗೆ ಮಾತಿರಲಿಲ್ಲ ಜವನೇರಾದ ಉಪ್ಪುನಾಗ ವಾಟ್ಸಪ್ ಮೆಸೆಂಜರ್ದ ಬಗ್ಗೆ ಗೊತ್ತುಕೊಂಡು ಮೆಸೇಜ್ ಮಾಡ್ಕೊಂಡೆ ಪರಬೇರ್ಲಾಗಿಲ್ಲ ಇತ್ತ ಮತ್ತು ಪರಬೇರ್ನಕ್ಲಿಲ್ಲ ವಾಟ್ಸಪ್ ಮೆಸೇಜ್ದು ಗೊತ್ತುಂಡು ಅಜ್ಜಿನಕ್ಲಿಲ್ಲ ವಾಟ್ಸಪ್ ಗೊತ್ತುಂಡು ರಬುಡ್ಲಿ ನಮ್ಮೊಂಜಿ ಇವಾಗ ಜವನೇರ್ನ ವಿಷಯ ಗೊತ್ತಂಡ ಜವನೇರಿಗೆ ನಮಗೆ ಮಾತಿರಲಿಲ್ಲ ವಾಟ್ಸಪ್ ಮೆಸೇಜ್ ಬಗ್ಗೆ ಗೊತ್ತುಕೊಂಡು ನಮ್ಮ ಐಟ್ ಗ್ರೂಪ್ ಚಾಟ್ ಮನ್ಪ ಪೊಣ್ಣುಲಿಗೆ ಗುಂಡಿ ವೇಪ ಅಂಚೆ ಪುರಪ್ಪು ಅಂಚಿನ ಸಂದರ್ಭಡು ಕೆಲವೊಂಜಿ ಘಟನೆಗಳು ಗಮ್ಮತ್ತಾದುಕೊಂಡು ಮುಖ್ಯವಾದ ಗ್ರೂಪ್ ಚಾಟ್ ಅಂಡ ಮಸ್ತ್ ಗಮ್ಮತ್ತದ ಕೆಲವೊಂಜಿ ವಿಷಯ ಉಂಡು. ಈ ಗ್ರೂಪ್ ಚಾಟ್ ಬರ್ಕ ಫಸ್ಟ್ ಪರ್ಸನಲ್ ಚಾಟ್ ವಾಟ್ಸಪ್ ಚಾಟ್ ಫಸ್ಟ್ ತೂಕ ಈ ಪರ್ಸನಲ್ ವಾಟ್ಸಪ್ ಚಾಟ್ ನಮ್ಮ ತೂಪುಂದಂಡ ಮೂಜಿ ಟೈಪ್ದ ಜನಕ್ಕೆ ಉಪ್ಪೇರು ವಾಟ್ಸಪ್ ಒಂಜಿ ಹರಟೆದ ಜನಕ್ಕೆ ಪಂಡ ಹರಟೆ ಯಾಪಲ ತರೆ ಹರಟೆ ಮಲ್ಪೇರು ಅಂಚಿನಕ್ಕೆ ಬಕೊಂಜಿ ಸ್ಟೇಟಸ್ದ ಜನಕ್ಕೆ ಮಸ್ತ್ ಸ್ಟೇಟಸ್ ತಾನೇ ಜನಕ್ಕೆ ಕೆಲವೇರು ಕುಡುಂಜಿ ಉಂಡು ಲಾಸ್ಟ್ ಹೌದಾದ ಪಂಡ ಸೈತಿನಕಳು ನಿಗ್ಲಿಗೆ ಹಾಸಿರೋ ವಾಟ್ಸಪ್ ಸೈತಿನಕಳು ಉಳ್ಳೇರು ವಾಟ್ಸಪ್ ಸೈತಿನಕಳು ಉಳ್ಳೇರು ಅವು ಎಂಚಿನ ಬಂದು ಗೊತ್ತಾವಡು ನಾನು ಈ ವಿಡಿಯೋ ಆ ಕೇರಿಗೆ ತೂಲೆ ಸುರೂಕು ನಮ್ಮ ತಾರೆ ಹರಟದ ಜನಕ್ಲಿನ ತೂಕ ತಾರೆ ಹರಟದ ಜನಕ್ಲಿ ಬಂದ ವಾಟ್ಸಪ್ ಇಡೀ 24 ಗಂಟೆಲಕ್ಲಿ ಆನ್ಲೈನ್ ಉಪ್ಪುಂಡು ನಮ್ಮಂಜಿ ಗುಡ್ ಮಾರ್ನಿಂಗ್ ಬಂದು ಮಂತನಾಂಡು ಬೊಕ್ಕ ಅಕ್ಲಿನ ಹಾಯ್ ಗುಡ್ ಮಾರ್ನಿಂಗ್ ಎಂಚೊಲ್ಲ ಚಾಂಡ ಜಾಗ ತಿಂಡಿದಾದ ಒಣಸಾಂಡ ಒಣಸು ಕಜಿಬುದಾದ ಮೀನಿಗೆ ಏತು ಮುಳ್ಳುಂಡು ಒಣಸು ಏತುಂಡು ಏತು ಬಟ್ಟಲ್ ತಿಂದ ಅಂಚೆ ಪೂರ ನಕ್ಲಂಜಿ ಒಂಜಿ ನಮ್ಮೊಂಜಿ ಹಾಯ್ ಮಂತ್ ತೂಯಿನದು ಬರ್ತು ನೆಕ್ಸ್ಟ್ ಒಂಜಿ ಆನ್ಲೈನ್ ಗೊತ್ತನದು ಬರ್ತು ಅಕ್ಲಂಜಿ ನೂದು ಮೆಸೇಜ್ ಉಂಡು ನಾವು ಬೊಕ್ಕ ಲಾಸ್ಟ್ ಒಣಸ ಅವನನ್ನು ಮರ ಮೀನು ಒಂಜಿ 15 ಮುಳ್ಳುಂಡು ಬಂತು ನಮ್ಮ ದೀಪ ಪಂಡ ಆನಮನೆ ತಾರೆ ಹರಟೆ ಟೈಮ್ ಅಕ್ಲಿಗೆ ಫುಲ್ ಆನ್ಲೈನ್ ಇಡೀ 24 ಗಂಟೆಲ ಅಕ್ಲಿ ಆನ್ಲೈನ್ ಉಪ್ಪು ಅಕ್ಲಿಗೆ ಬೆತ್ತಾಲ ಬೇಲೆ ಪೂಜಿ ಅವು ಒಂಜಿ ತಾರೆ ಹರಟೆ ಕುಡೊಂಜಿ ಸ್ಟೇಟಸ್ದ ಜನಕ್ಲಿ ನಮ್ಮ ತೂಪುಂಡ ಅಕ್ಲಿ ಖಾಲಿ ಸ್ಟೇಟಸ್ ತೂಪುಂಡು ಅಕ್ಲ ಮೆಸೇಜ್ ಬರ್ತಿ ಸ್ಟೇಟಸ್ ತೂದು ನಮ್ಮ ಅದೊಂಜಿ ವೀಡಿಯೋ ಎಡ್ಡೆ ವೀಡಿಯೋ ಸಾಂಗ್ ಇದ್ದಲ್ಲ ಪಂಡ ಎಂದೆಡ್ಡತಿಸ್ ಮಾರೆ ನರಕ್ಕದ ನಿನ್ನ ವೀಡಿಯೋದಲ್ಲಿ ಎಡ್ಡತಿಸ್ ಅಂಚ ಮನ್ಪೆ ಎಜ್ಜಿನ ಬಾ ಎಂಚಿನ ಮರಲ ಮಾರೆ ನಿಕ್ಕಿ ಐನ್ ಕೂಡ ಪಾಡದತ್ತ ಅಂಚ ಮನ್ಪೆ ನಮ್ಮ ಅದಾದ ಎಂಚುಂಡೆ ನನ್ನ ಸ್ಟೇಟಸ್ ಎಂಚುಂಡೆ ಪಂಡ ಬಾ ಕಾಕಲ ಸುದ್ದಿ ಪುಜಿ ಖಾಲಿ ಸ್ಟೇಟಸ್ ಬೇರೆ 24 ಗಂಟೆಲ ಯೂಸ್ ಮಾಡ್ಪೇರು ಪಂಡ ದಿನತ್ತ 48 ಅವರ್ಸ್ ಪನ್ಪೇರು ಆದ್ರೆ ಬಗ್ಗೆ ಅವು ಇಡೀ 48 ಗಂಟೆಲ ಅಕ್ಲಿ ಸ್ಟೇಟಸ್ ಪುನೇಟೆ ಬಿಸಿ ಆದುಪ್ಪೇರು ಬೇತಾಕ್ಲ ಹಾಯ್ ಹುಯ್ದು ನಮ್ಮ ಎಂಚಿನ ಹಾಯ್ ಮಂತ ನಮ್ಮ ಇನಿ ಹಾಯ್ ಮಂತನ ಒಂಜಿ ಯಾಪ್ ಒಂಜಿ 150 ದಿನ ಕರೀದ ಅಕ್ಲ ಕುಡೊಂಜಿ ಹಾಯ್ ಬರ್ಪುಂಡು ಆತನ ನಮ್ಮ ಕದಾದ ಬೇಲೆ ಅದು ನಮ್ಮ ಹೊರ ಬೇರೆ ಅದು ಅಂಜಿನ ಪಂಡ ಅಕ್ಲ ಸ್ಟೇಟಸ್ ಮಾತ್ರ ತುಪ್ಪುನಕ್ಲ ಬೇಲೆ ನಾನೊಂಜಿ ಸೈತಿನಕ್ಲ ವಾಟ್ಸಪ್ ಆ ಕೇರಿ ಕೊನಕ ಐದು ತುಂಬ ಗ್ರೂಪ್ ಚಾಟ್ಗೆ ಬರ್ಕ ನಮ್ಮ ತೂವಲ್ಲಿ ಗ್ರೂಪ್ ಚಾಟ್ ನಿಗ್ಲೆ ಮಾತ್ರ ಗೊತ್ತು ಗ್ರೂಪ್ ಹಿಡಿತಿನಕ್ಲಿ ಕೆಲವೊಂಜಿ 18+ ಗ್ರೂಪ್ ಚಾಟ್ ಬರ್ಚಿ ಸಾಮಾನ್ಯ ಗ್ರೂಪ್ ಚಾಟ್ ನಂಚಿನ ದದಲ ಕಂಪನಿ ಇದ್ದಾನೆ ಅಂಚೆ ಬರುತ್ತಿನಾಡ ಗ್ರೂಪ್ ಚಾಟ್ ಉಪ್ಪೇರು ಮೂಜಿ ಟೈಪ್ದ ಜನಕ್ಕೆ ಅವು ಒಂಜಿ ತಾರೆ ಹರಟದ ಜನಕ್ಕೆ ಬಕೊಂಜಿ ಮರ್ಲೇರು ಇನ್ನೊಂಜಿ ಚೇಂಜ್ ಮರ್ಲೇರು ಸ್ಟೇಟಸ್ ತುಪ್ಪನಕ್ಲತ್ತ ಮರ್ಲೇರು ಬಕೊಂಜಿ ಲಾಸ್ಟ್ ಸೈತಿನಕ್ಲು ಗ್ರೂಪ್ ಉಳ್ಳ ಸೈತಿನಕ್ಲು ಉಳ್ಳೇರು ನಿಗ್ಲಿಗೆ ಹಚ್ಚಿರೋ ಸೈತಿನಕ್ಲು ಉಳ್ಳೇರಿ ನಾ ಕೇರಿಗೆ ಪಂಡ ಅಂತಲಿ ಫಸ್ಟ್ ತಾರೆ ಹರಟದ ನಿಗ್ಲೆ ಇತ್ತೆ ಪಂಡೆ ಫಸ್ಟ್ ಅವು ಅಂಚನೆ ಸೇಮ್ ಆತು ಪಂಡ ಗ್ರೂಪ್ ದಾದಾನ ಒಂಜಿ ಮಂತೊಂದು ಗುಡ್ ಮಾರ್ನಿಂಗ್ ಒರಿ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಗುಡ್ ಮಾರ್ನಿಂಗ್ ಪಣಂದಿಪ್ಪಿ ಮಾತಿರಲ್ಲ ಗುಡ್ ಮಾರ್ನಿಂಗ್ ಆಯನೆ ಪಂಡ್ಪುಂಡು ಕೋರಿಗೆ ಪುಂಡ ಆ ರೀತಿ ಬೊಕ ಚಾಂಡ ಒಣಸಾಂಡ ಎಂಚಿನ ಕಜಿಪು ದಾದ ಒಣಸು ಖಾರೊಂಡ ಮುಂಚೆ ಎತ್ತು ಪಾಡ್ತೇರು ಕೊತ್ತಂಬರಿ ಎತ್ತು ಪಾಡ್ತೇರು ಜೀರಿಗೆ ಎತ್ತು ಪಾಡ್ತೇರು ಉಪ್ಪು ಎತ್ತು ಪಾಡ್ತೇರು ಪೂರ ಹಾಕ್ಲ ಗ್ರೂಪ್ ಅವು ಪೂರ ಪರ್ಸನಲ್ ವಿಷಯಗಳು ಗ್ರೂಪ್ ಪಂಡೊಂದಿಪ್ಪಿ ಆನಾಡೆ ಬಾಯ್ ಬೈಕ್ ಬೂರಿಯ ಮಾರೆ ಮಾತ ಪಂಡೊಂದಿಪ್ಪೇರು ಪೂರ ವಿಷಯ ಹಾಕ್ಲ ಪುಂಡು ನಾನು ಉರ್ಚಿ ಟಾಯ್ಲೆಟ್ ಇಲ್ಲ ಅವಳ ಪೂರ ಹಾಕ್ಲ ಪೂರ ವಿಷಯ ಗ್ರೂಪ್ ಒಂದು ಪುಂಡು ಗ್ರೂಪ್ 24 ಗಂಟೆ ನೆಟ್ ಆನ್ಲೈನ್ ಉಪ್ಪು ಹಾಕ್ಲಿ ಮಾತ್ರ ತರ ಹರಟದಾಕ್ಲಿ ಅಕ್ಕಲ್ ಒಂಜಿ ನಾನೊಂಜಿ ಮಿಡ್ಲಿ ಮರ್ಲೀರ್ ಮುಕ್ಕುಲ್ನ ಪಂಡದ ಸುಖ ಹೆಜ್ಜಿ ಏರಲ್ ಒಂಜಿ ವೀಡಿಯೋ ಕಡತ ಅಕ್ಲ ಐಕೊಂಜಿ ಸ್ಟಿಕ್ಕರ್ ಇಂಚ ಕೋಪದ ಅದನ್ನ ಇಂಚಿ ನಾಕುನ ನಿಕ್ ಮರಲ ಮರ ಪಂಡ್ಪುಂಡು ಎಂಚಿನ ಮರ ನಿಕ್ ಮರಲ ಏರಲ್ನವ್ರಿ ಪರ್ದು ಬೈ ಮೆಸೇಜ್ ಎಂಜಿನ ಮರಲ ನಿಕ್ ಐದಾಗ ಸುರು ನಿಕ್ ಮರಲ ಮೂಜಿ ಗಾಸ್ ನಿಕ್ ಮಣಿಕೊಂತಾರೆ ಅಂಜನೆ ಫುಲ್ ಗಲಾಟೆ ಗ್ರೂಪ್ ಫುಲ್ಲು ಗಲಾಟೆ
ಏರ್ಲ ಪಾತ್ರೆ ಮುಕ್ಕಳ ಗಲಾಟೆ ಎರಡು ಮೂರು ಜನದ ಗಲಾಟೆ ಅವಂದೇ ಪುಣ್ಯ ಇಂಚಿನ ಬೆಚ್ಚ ಒಂದು ಸ್ಟಿಕ್ಕರ್ ಕತ್ತಿ ಕರ್ಬ ಬಾಂಬು ಪಿಸ್ತೂಲು ಪೂರ ಬತ್ತಿತ್ತು ಪೂರ ಬಾಂಬ್ ಪುಡೋದು ಸೈತಿಲ್ಲ ವಾಟ್ಸಪ್ ಗ್ರೂಪದ ಪೂರ ಗಲಾಟೆ ಮಂತದ್ದು ಅವು ಒಂಜಿ ಮರಲೇ ಇರ್ಕೊಂಡು ನೈ ಮರಲೇ ನನ್ನೊಂಜಿ ಲಾಸ್ಟ್ ನಮ್ಮ ತೋಡ ಇನ್ನಂಜಿನ ಸೈತಿನಕ್ಲಿ ಸೈತಿ ಪೋಯಿನಕ್ಲಿ ವಾಟ್ಸಪ್ ಉಳ್ಳೇರು ನಿಮಗೆ ಆಶ್ಚರ್ಯ ಸೈತಿ ಪೋಯಿನಕ್ಲಿ ವಾಟ್ಸಪ್ ಉಳ್ಳೇರು ಸೈತಿ ಪೋಯಿನಕ್ಲಿ ಉಳ್ಳೇರು ನಿಕ್ಲು ತೂಳೆ ಬಿಡ್ನ ಏರಾಂಜಿ ನಿಕ್ಲು ಫ್ರೆಂಡ್ ಹೊಸತು ನಿಕ್ಲು ನಂಬರ್ ತೆತ್ತನಾಡ ನಿಕ್ಲು ಫಸ್ಟ್ ಮನ್ಪರ್ ಹಾಂ ಎಂಚೊಲ್ಲ ಅಂಚೆ ಆಕಲ ಸುದ್ದಿ ಪೂಜಿ ಒಂಜಿ ವರ್ಷ ಕಾರಣ ಆಕಲ ಹಾಯ್ ತೂಪೇರು ಪಂಡ ತೂಪೇರು ನೀಲಿ ಅಂದು ಅದು ತೂಪೇರು ರಿಸೀವ್ ರಿಪ್ಲೈ ಅಲ್ಲಿಜಿ ದಾಲೆಜಿ ನಮ್ಮ ಕುಡ್ಡ ಹಾಯ್ ಮಂತ ನಂಗೆ ನಮ್ಮ 325 ದಿನ 325 ಹಾಯ್ ಮಂತನಾಡ ಆಕಲ ಸುದ್ದಿ ಪೂಜಿ ಗ್ರೂಪ್ಲು ಅವೇ ರೀತಿ ಮುಗುಳು ಈದ್ ಗಲಾಟೆ ಮಂತದ್ದು ಬಾಂಬು ಕತ್ತಿ ಅವು ಒಂದು ಟೈಮ್ ಪೂರ ಪಾಡದು ಆಟೋ ಬಾಂಬ್ ಕೂಡ ಚಾಪ್ ಆಕಲಿ ದಾಲ ಪಂಡ ಸೈ ತೂಪೇರು ತೂಪುಣ ಜೊತೆ 150 ಜನ ಗ್ರೂಪ್ 100 ಜನ ಉಳ್ಳೇರು ಐಟ್ ಒಂಜಿ 3-4 ಜನ ಗಲಾಟೆ ಅಂತ ಉಪ್ಪೇರು ಅಂಜನೆ ಏರ ಮಣಿ ಪಂತಲೇ ಮಾರ ಏರೆಲ್ಲ ಪನ್ಬೇರು ಮುಗುಳು ಮನ್ಪಿಜೇರು ನೋದಿಟ್ಟು ಒಂಜಿ 10-15 ಜನ ಅಂಚಿನ ಉಪ್ಪೇರು ಪಂಡ ಸೈತಿನಕ್ಲ ಅಕ್ಲಿ ಕಂಪ್ಲೀಟ್ ಸೈತ್ ಡೆಡ್ ಆದ್ಪೇರು ಅಂಜನ ಅಕ್ಲಿ ಬಾಂಬ್ ಪುಡ್ನಲ್ಲ ಗೊತ್ತಾಬ್ಜಿ ಗಲಾಟೆ ಮಂತನ ಗೊತ್ತಾಬ್ಜಿ ಎಂಚಿನ ಅಕ್ಲಿ ಗೊತ್ತಾಬ್ಜಿ ನಮ್ಮ ಈ ಮಿಡ್ಲ್ ಕ್ಲಾಸ್ದಾಗಲೇ ಅವು ಮರಲೇರಾರ್ಲ ಬಲ್ಲಿ ಸ್ಟೇಟಸ್ ಉಪ್ನಕ್ಲ ಮಲ್ಲೆಜ್ಜಿ ಸಾಮಾನ್ಯ ಜನಕ್ಲ ಅವು ಮರಲೇರು ಕೆಲವರು ಗ್ರೂಪ್ ಹಿಡಿತಿಂದಂಡ ಅದರ ಕಂಪನಿ ಅದರ ಎಡ್ಡ ಬೇಲೆ ಹಿಡಿತಿಂದಂಡ ಅಕ್ಲು ಕೆಲಸದವಳು ಮದ ಒಂದು ಕಂಪನಿದ ಗ್ರೂಪ್ ಉಪ್ಪುಂಡು ಎನ್ನ ಒಂಜಿ ದೋಸ್ತಿ ಪನೊಂದಿತ್ತು ಒಂಜಿ ಕಾಮಿಡಿ ದಾದ ಬಂಡ ಆಯ್ ಒಂಚೂರು ಮರಲೆ ತರ ಹರಟತ್ತು ಮರಲೆ ಆಯ್ ಒಂಚೂರು ಗ್ರೂಪ್ ಉಳ್ಳ ಬರ್ಚಾನೆ 18+ ಮತ್ತೆ ಪಡೊಂದುಪ್ಪೆ ಅಕ್ಲನ ಓನ್ ಗ್ರೂಪ್ ಅನ್ನ ಅಂಚ ಮಂತ ಉಪ್ಪೆ ಆಯ್ತು ಪೂರ ವೀಡಿಯೋ ಪಡೊಂದುಪ್ಪೆ ಎಮ್ಮೆ ತತ್ತದ ಮಕ್ಕಳನ್ನ ಕಂಪನಿದ ಗ್ರೂಪ್ ಪಾಡ್ದು ಕಂಪನಿ ದಾನಿ ಉಳ್ಳೇರು ಮ್ಯಾನೇಜರ್ ಸೂಪರ್ವೈಸರ್ ಮಾತಾಡೋರು ಮುಕ್ಕಳು ಮದ ನೇರಟಿಗೆ ಮಾರ್ರೆ ಎಂಜಿನ ನೋಡ್ರಿ ಮರಲೆ ಏನು ಗ್ರೂಪ್ ಇರ್ರಿ ಎಂಜಿನ ವಿಷಯ ಎಂಜಿನ 18+ ಗ್ರೂಪ್ ಪಾಡ್ದತ್ತ ಧರ್ಮ ಕಾಂಡ ಎಂತ ಸರ್ ಬಕ್ಕ ಗೊತ್ತ ತೂಪೆ ಮಾರ ಬಕರ ಪಟ್ಟಿಟ್ಟು ಅಂತ ಬಕ್ಕೆ ಹಿಡಿದು ಅಂತ ತೂದಾಜ ಅವಳು ಪೂರ ಅಕ್ಲೆ ತೂದು ಬೆಲೆ ಅದು ಪಾಕ ಮ್ಯಾನೇಜರ್ನಕ್ಲಿ ಅಂಚಿತನ ಕೆಲವೊಂದು ಉಪ್ಪುಂಡು ಅವೇನು ಒಂದು ಮರಲಿ ಇರ್ಬಂಡು ಅವು ಗ್ರೂಪ್ ಆಗ್ಲಿ ಎಂಚಿ ಗ್ರೂಪ್ ಪಡ ಪರ್ಸನಲ್ ಆದ ಪರ್ಸನಲ್ ಆಗಲಿ ಕಡಪುಡು ನಾವೇನಿ ಬೊಡ್ಚಂದೇನೆ ಕಡಪು ಬಡನೆ ಕಡಪು ಜೀರಕ್ಕೆ 18+ ಅದು ಬೊಡ್ಚನ ಜನ ಕೆರ್ಪುಣ ಅಂಚಿನ ವಿಡಿಯೋ ಬೊಡ್ಚನ ಅಕ್ಲೆ ಮತ್ತೆ ಬರೋಣ ಅದು ಮರಲಿರ್ನ ಮೈಂಡ್ ಹಿಡ್ಕೊಂಡು ಅವೇನು ಪೂರೆಲ್ಲ ಕಡಪುಡು ಬಂದು ಅಕ್ಲೆನ ಮರಲಿದ್ದ ಮೈಂಡ್ ಅಕ್ಲೆ ಅಂಜನ ಐನ್ ಪೂರ ಕಡಪುರ ಅಂಜನ ಪೂರ ತಿಕ್ಕಿದ ಪೂರ ನಂಜೆ ಸಂದರ್ಭ ಒಂಜಿ ಮಸ್ತ್ ಗಮ್ಮತ್ ಆಪಣ ಅಂಚಿತ್ತ ಅಂಚ ನಿಗ್ಲಿ ವಾಟ್ಸಪ್ ಮೆಸೆಂಜರ್ ಯೂಸ್ ಮಂತೊಂದಿತ್ತನ ನಿಗ್ಲಿ ಗ್ರೂಪ್ ಚಾಟ್ ಅಂಚ ಪರ್ಸನಲ್ ಚಾಟ್ ಮಂತೊಂದಿತ್ತನಂಡ ನಿಗ್ಲಿ ಈ ಮೂಜೆಟ್ ವಾ ಟೈಪ್ ಜನಕ್ಲಿ ಬಂದು ಹೆಂಗೆ ತಿರ್ತು ಕಮೆಂಟ್ ಮಂತ ಪನ್ಲಿ ಅಂಚ ನನ್ನರ ತಿಕ್ಕ ಮಾತಿರ ಸೊಲ್ಮೇಲು ಜೈತುರು ನಾಡು.